ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 12/5/26 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುವನ ಮಧುರ ಜೋಕ್ಲಿತ್ತೆ ವಿನಾಶದ ಸಮಯ ಮಸ್ತ್ ಕೈತಲುಪ್ಪು ನಿರ್ದವರ ವಾ ದೇಹಧರಣ ಜೊತೆ ಪ್ರೀತಿನ ದೀವಂದೆ ಒರಿ ಬಾಬನ ಜೊತೆ ಸತ್ಯವೈನ ಪ್ರೀತಿನ ದೀವುಡು. ಪ್ರಶ್ನೆ: ಬಾಬನ ಜೊತೆ ಸತ್ಯವೈನ ಪ್ರೀತಿ ಉಪ್ಪುನ ಜೋಕ್ಲನ ಗುರುತುಲು ದಾದಾದುಂಡು? ಉತ್ತರ: ಒಂಜಿ ಅಂಚಿನ ಜೋಕ್ಲನ ಬುದ್ಧಿ ಒವ್ವೆ ದೇಹಧರಣ ಕಡೆ ಪಾಯರೆ ಸಾಧ್ಯ ಇಜ್ಜಿ. ಅಕ್ಲು ಒರಿಯ ಕೊರಿ ಪ್ರಿಯತಮ ಪ್ರಿಯತಮೇರು ಆಪುಜೆರು. ರಡ್ಡ್ ಏರ್ನ ಪ್ರೀತಿ ಸತ್ಯವಾದುಪ್ಪುಂಡು ಅಕುಲು ಸದಾ ವಿಜಯಾದುಪ್ಪೇರು. ವಿಜಯ ಪುನಿ ಪಂಡನೆ ಸತ್ಯೋಗತ ಮಹಾರಾಜ ಮಹಾರಾಣಿ ಆಪನವು. ಮೋಜಿ ಪ್ರೀತಿ ಬುದ್ಧಿದಕುಲು ಸದಾ ಬಾಬನ ಜೊತೆ ಸತ್ಯವಾದುಪ್ಪೇರು. ಅಕುಲು ಎಂಚಿನಲ್ಲ ಮುಚ್ಚಿದ್ದೀಪುಜೆರು. 4 ಪ್ರತಿದಿನ ಅಮೃತ ವೇಳೆ ಲಕದ ಬಾಬನ ರೀತಿರ್ದು ನೆನಪು ಮಲ್ಪೇರು. 5 ದದೀಚಿ ಋಷಿನ ಅಂಚ ಸೇವೆಡು ತಮ್ಮ ಮೂಲೆನು ಸವಿಸಬೇರು. 6 ಅಕಲ ಬುದ್ಧಿ ಪ್ರಾಪಂಚಿಕ ಪಾತ್ರದ ಕಡೆ ಪೋಪುಜಿ. ಗೀತೆ 6 ಎಂಕ್ಲೆರ್ದು ಬೇತೆ ಅಪುಜೆರು. ಓಂ ಶಾಂತಿ. ಇಂದು ಬ್ರಹ್ಮ ಮುಖ ವಂಶಾವಳಿ ಬ್ರಾಹ್ಮಣ ಕುಲ ಭೂಷಣರು ಪ್ರತಿಜ್ಞೆ ಮಲ್ಪೇರು. ದೇಪಂಡಾರ್ನ ಪ್ರೀತಿ ಒರಿ ಬಾಬನ ಜೊತೆ ಉಂಡು. ಇಂದು ವಿನಾಶದ ಸಮಯ ಬಂದು ನಿಕುಲು ತೆರಿಯೊಂದರು. ವಿನಾಶ ಅಂತೂ ಆವಡು ಪಂದು ಬಾಬಾ ತೆರಿಪೋಯರು. ವಿನಾಶ ಕಾಲೋಡು ಬಾಬನ ಜೊತೆ ಪ್ರೀತಿ ಉಪ್ಪುನಕ್ಲೆ ವಿಜಯನು ಪಡೆಪೇರು. ಪನ ಸತ್ಯೋಗತ ಮಾಲೀಕ ಆಪೇರು. ವಿಶ್ವದ ಮಾಲೀಕರು ರಾಜರು ಆಪೇರು. ಪ್ರಜೆಕುಲ ಆಪೇರು ಪಂದು ಶಿವಬಾಬಾ ತಿರುಪದರು. ಅನ ಪದವಿಡಿ ಮಸ್ತ ಅಂತರ ಉಪ್ಪುಂಡು. ಏತು ಬಾಬನ ಜೊತೆ ಪ್ರೀತಿಯನ್ನು ದೀಪೇರು ನೆನಪುಡುಪ್ಪರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಬಾಬನ ನೆನಪುಡದೆ ನಿಕಲ್ನ ವಿಕರ್ಮದ ಬುದ್ಧೆ ಭಸ್ಮ ಹಾಕೊಂಡು ಬಂದು ಬಾಬಾ ತೀರ್ಪೋಯರು. ವಿನಾಶಕಾಲ ವಿಪರೀತ ಬುದ್ಧಿ ಬಂದ ನಿಕುಲು ಬರೇರೆಗ್ ಪೂಜೆಡು ಬಂದಿಚ್ಚಿ. ವಿಪರೀತ ಬುದ್ಧಿ ದಕ್ಲ ವಿನಾಶ ಹಾಕೊಂಡು ಬೊಕ್ಕ ಪ್ರೀತಿ ಬುದ್ಧಿ ಉಪ್ಪು ನಕಲ ವಿಜಯ ಹಾಕೊಂಡು ಬಂದು ಬಾಬಾ ಸ್ವತಃವಾದ ತೀರ್ಪೋಯರು. ಬಾಬಾ ಅವಶ್ಯವಾದ ತೀರ್ಪೋಯರು. ಈ ಜಗತ್ತಡು ಎರಡಲ ಪ್ರೀತಿ ಇಚ್ಚಿ ನಿಕಲ್ನವೇ ಪ್ರೀತಿ ಇಪ್ಪುಂಡು. ಪರಮಾತ್ಮ ಬೊಕ್ಕ ಶ್ರೀಕೃಷ್ಣನ ಮಹಿಮೆ ಭಿನ್ನವಾದುಂಡು ಬಂದು ಬರೆಯರ್ಡ ಗೀತೆದ ಭಗವಂತ ಏರು ಬಂದ ಅವಶ್ಯವಾದ ಸಿದ್ಧವಾಗುಂಡು. ಜ್ಞಾನಸಾಗರ ಪತಿತ ಪಾವನ ಪರಂಪಿತ ಪರಮಾತ್ಮ ಆದುಲ್ಲಿರೋ ಅತ್ ನೀರ್ದ ಸದ್ದೇನೋ. ಜ್ಞಾನದ ಗಂಗೆನೆ ಅತ್ ನೀರ್ದ ಗಂಗೆನೆ ಬಂದು ಬಾಬಾ ಮಸ್ತ್ ಸಹಜವ ತಿರುಪವರು. ರಡ್ಡನೆ ತಪಾತೆರ ನಿಕುಲು ಯಪ್ಪ ಪ್ರದರ್ಶನ ದೀಪರಂದಿತ್ತಂಡ ಸುರುಸುರುಕು ಗೀತಾ ಪಾಠಶಾಲೆ ದಾಖಲೇನ ನಿಮಂತ್ರಣ ಕೊದ್ದು ಲೆಪ್ಪೊಡು. ಅಕಲಂತೂ ಬೋರ್ತಿನಾಥ ಜನ ಒಲ್ಲೇರು. ಅಕಲಿಗೆ ನಿಮಂತ್ರಣ ಕೊರಡು. ಏರು ಶ್ರೀ ಮದ್ ಭಗವದ್ಗೀತೆದ ಅಭ್ಯಾಸ ಮಲ್ಪಿರೋ ಅಕಲಿಗೆ ಸುರುಕು ನಿಮಂತ್ರಣ ಕೊರಡು. ದೇಪಂಡ ಅಕಲು ಮರೆತು ಬಿಡ್ತೇರು. ಮಾತೆರೆಗ್ಲ ಮರಪದಿರು. ಅಕ್ಲೇನ್ ಲೆತ್ತದು ಪನುಡು. ಮುಲ್ಪ ಬತ್ತು ತೆರಿಯುನ್ಲೆ 5 ಪಕ್ಕ ನಿಕ್ಲಿಗೆ ಎಂಚ ಬೋಡು ಅಂಚ ಮಲ್ಪುಲೆ. ಗೀತೆದ ಬಗ್ಗೆ ತೆರಿಪೊಂದು ಗೀತೆದ ಬಗ್ಗೆನೆ ಮೊಕುಲು ಪ್ರಚಾರ ಮಲ್ಪಿರಂದು ಮನುಷ್ಯರು ತೆರಿವೆರು. ಗೀತೆದ ಸ್ವರ್ಗದ ಸ್ಥಾಪನೆಯಾಡು. ಗೀತೆದ ಮಹಿಮೆ ಮಸ್ತ್ ಉಂಡು. ಅಂಡ ಭಕ್ತಿ ಮಾರ್ಗದ ಗೀತೆ ಎತ್ತು ಎನ ಸತ್ಯವಾದುಲ್ಲೆ ಸತ್ಯನು ಪನ್ಪೆ ಪಂದು ಬಾಬಾ ತೆರಿಪವರು. ಮನುಷ್ಯರು ತಪ್ಪಾದು ತೆರಿಯೊಂದಿರು. ಏರು ಸತ್ಯನು ಪನ್ಪುಜೇರು. ಯಾನೆ ಸತ್ಯನು ಪನ್ಪನೋ ಪರಮಾತ್ಮನ ಸರ್ವೇ ಅಪಿ ಪನ್ಪನೋ ಅಸತ್ಯವಾದುಂಡು. ಇನ್ನು ಮಹಾತಲ ವಿನಾಶ ಪಡುತ್ತದೆ. ಬಕ್ಕ ಕಲ್ಪ ಕಲ್ಪ ಇಂಚೆನೆ ಆಪುಂಡು. ನಿಗುಲ ಸಹ ಸುರುಸುರುಕು ಮುಖ್ಯವಾದ ಇಂದೆನೆ ತೆರಿಪೋಡಾಪುಂಡು. ಯುರೋಪದಕ್ಲು ವಿನಾಶಕಾಲ ವಿಪರೀತ ಬುದ್ಧಿದಕ್ಲು ಬಂದು ಬಾಬಾ ತೆರಿಪವರು. ವಿನಾಶಗಾದ ತೈರುಲು ಎಡ್ಡೆ ನಡತೊಂದುಂಡು. ಅಂಡ ಕಲ್ಲು ಬುದ್ಧಿದಕ್ಲು ಇಂದೆನ್ ತೆರಿಯಲು ಸಾಧ್ಯ ಇಚ್ಚಿ. ನಿಕ್ಲ ಸಹ ಕಲ್ಲು ಬುದ್ಧಿದಕ್ಲಾದಿತ್ತರಿತ್ತೆ ವಜ್ಜ ಸಮಾನ ಹೊಂದುಲ್ಲರು. ಪಾರಸ ಬುದ್ಧಿದಕ್ಲು ಕೂಡ ಕಲ್ಲು ಬುದ್ಧಿದಕ್ಲು ಎಂಚಾಯ. ಇಂದು ಅದ್ಭುತವಾದುಂಡು. ಬಾಬನ ಜ್ಞಾನಸಾಗರ ದಯಾಸಾಗರ ಪಂದಲೆಪ್ಪೇರು. ಕೇವಲ ತಮ್ಮ ಕಲ್ಯಾಣನೆ ಮಲ್ತೊಂಡ್ರೆ ಬರಂದಿನ ಕುಲ್ ಬೇತಗ್ಲ ಕಲ್ಯಾಣನು ಎಂಚ ಮಲ್ಪೆರ ಸಾಧ್ಯ. ಏರು ಜ್ಞಾನ ಧಾರಣ ಮಲ್ಪುಚರು ಪದವಿಲ ಅಂಚಿನನೆ ಪಡೆಪೇರು. ಏರು ಸೇವಾಧಾರಿಯಾದುಪ್ಪೇರು ಅಕಲು ಉನ್ನತ ಪದವಿಯನ್ನು ಪಡೆಪೇರು. ಅಕ್ಲನೆ ಬಾಬಾ ಪ್ರೀತಿ ಮಲ್ಪೇರು. ನಂಬರೋರು ಪುರುಷಾರ್ಥದ ಅನುಸರಣೆ ಆಪುಂಡು. ಬಾಬನ ಜೊತೆ ಎಂಕ್ಲೆಗ್ ಪ್ರೀತಿ ಇಜ್ಜಂದಿತ್ತಂದ ಪದವಿ ತಿಕ್ಕುಜಿ ಬಂದು ಕೆಲವರು ಇಂದನ್ನು ತೆರಿಯುವಂತಿಜೇರು. ಅರು ಸ್ವತಃ ಜೋಕ್ಲಾದು ಪಡತ್ತಂಡ ಚಿಕ್ಕಮ್ಮನ ಜೋಕ್ಲಾದುಪ್ಪಡು ವಿನಾಶಕಲಿ ಪ್ರೀತ ಅತನ ಪ್ರೀತಿ ಬುದ್ಧಿ ಇಜ್ಜಂದೆತ್ತಂಡ ಬಾಬನ ಅನುಸರಣೆ ಮಲ್ಪಂದೆತ್ತಂಡ ಪೋದು ಇಲ್ಲೇ ಪದವಿ ಪಡಿಪಿರು. ದೈವಿ ಗುಣ ಬೋಡಾಪುಂಡು. ಏಪಲ ಸುಳ್ಳು ಪಂಡ ಬಲ್ಲಿ ಅದುಂಡು. ಯಾನ್ ಸತ್ಯನೆ ಪನ್ಪೆ. ಏರೆನ್ನ ಜೊತೆ ಪ್ರೀತಿ ಮಲ್ಪುಜರು ಅಕ್ಲೆಗ್ ಪದವಿಲ ತಿಕ್ಕುಜಿ. ಪ್ರಯತ್ನ ಮಲ್ತದಿರೋ ಜನ್ಮದ ಆಸ್ತಿನ ಪಡೆಯುವುದು. ಐದವರ ಪ್ರದರ್ಶನ ಮೇಲಡು ಸುರುಸುರುಕು ಗೀತಾ ಪಾಠಶಾಲೆದಕ್ಲೆಗ್ ನಿಮಂತ್ರಣ ಕೊರಡು. ದೇಪಂಡಾಗ್ಲು ಭಕ್ತರತ್ತೆ. ಗೀತಾ ಪಾಠಲು ಅವಶ್ಯವಾದ ಕೃಷ್ಣನ ನೆನಪು ಮಲ್ಪಿರು. ಆಂಡ ಎಂಚಿನಲ್ಲ ತೆರಿಯೊಂದಿಸಿರು. ಕೃಷ್ಣ ಕೊಲನು ಉರ್ತೆ ಅಂಚಾದ ರಾಧೆ ಒಲ್ಪ ಕೊಯಲು. ಸರಸ್ವತಿಗೆ ವೀಣೆಯನ್ನು ಕೊರಿಯರು, ಕೊಲನು ಕೃಷ್ಣ ಕೊರಿಯರು. ಮನುಷ್ಯರು ಪನ್ಪಿರು ಎಂಕ್ಲಿನ ಅಲ್ಲ ಪುಟ್ಟೆಯರು ಬಂದು. ಅಂಡ ಅಲ್ಲ ಏರು ಪಂದೇ ಗೊತ್ತಿಜ್ಜಿ. ಇಂದು ಭಾರತದ ಪಾತ್ರರಾದುಂಡು. ಭಾರತದ ದೇವತೆನ ರಾಜ್ಯ ಎತ್ತನು ಅಕ್ಲಿನ ಚಿತ್ರೊಳಿಗೆ ಮಂದಿರೊಡು ಪೂಜೆ ಆಪುಂಡು. ನನ್ನ ಬೇತೆ ರಾಜ್ಯನ ಮೂರ್ತಿನ ಬಿದೈಗ್ ದೀಪಿರು. ಐತ ಮಿತ್ತು ಪಕ್ಷಿಲು ಕೊಳಪು ಮಲ್ಪುಂಡು. ಲಕ್ಷ್ಮೀನಾರಾಯಣ ರಾಧೆ ಕೃಷ್ಣ ಮೂರ್ತಿನ ಎಂಚಿನ ಎಡ್ಡೆ ಜಾಗಡು ಕುಲ್ಲವಿರು. ಅಕ್ಲಿಗೆ ಮಹಾರಾಜ ಮಹಾರಾಣಿ ಮನ್ಪೇರು. ಕಿಂಗ್ ಪನ್ಪುನ ಅಕ್ಷರ ಆಂಗ್ಲ ಭಾಷೆದಾದುಂಡು. ಏತೊಂಜಿ ಕಾಸುನು ವೇಸ್ಟ್ ಮಲ್ತದ್ದು ಮಂದಿರೊಂಡು ಕಟ್ಟವಿರು. ದೇಪಂಡ ಮಹಾರಾಜರು ಪವಿತ್ರಾದಿತ್ಯರು. ಯಥಾ ರಾಜರಾಣಿ ತಥಾ ಪ್ರಜೆ ಪನ್ಪುಲೆಕ ಮಾತೆರ್ಲ ಪೂಜ್ಯಾದಿತ್ಯರು. ನಿಕ್ಲೆ ಪೂಜ್ಯ ಬೊಕ ಪೂಜಾರ್ಲ ಅಪರು. ಸುರುತ ಪಾತೆರಾದುಂಡು ಬಾಬನ ನೆನಪು ಮಲ್ಪುನವು. ಬಾಬನ ನೆನಪು ಮಲ್ಪುನ ಅಭ್ಯಾಸದೇ ಧಾರಣೆ ಆಪುಂಡು. ಒರಿಯನ ಜೊತೆ ಪ್ರೀತಿ ಇಜ್ಜಿ ಬಂಡ ಬೇತೆ ಬೇತೆ ಅಕ್ಲನ ಜೊತೆ ಪ್ರೀತಿ ಅಂಟೊಂದು ಬುಡುಪುಂಡು. ಕೆಲವರು ಇಂಚಿನ ಜೋಕ್ಲುಲ್ಲೆರು ಒರಿಯನ ಒರಿ ಏತ್ ಪ್ರೀತಿ ಮಲ್ಪೇರು. ಶಿವಬಾಬನ್ಲ ಕೂಡ ಆತ ಪ್ರೀತಿ ಮಲ್ಪುಜೆರು. ನಿಕ್ಲ ಬುದ್ಧಿಯೋಗ ಎನ್ನ ಜೊತೆ ಇಪ್ಪುಡು ಅತ್ತು ಒರಿಯ ಗುರಿ ಪ್ರಿಯತಮೆ ಪ್ರಿಯತಮ ಅವಡು ಪಂದು ಶಿವಬಾಬ ಕೇನ್ವಿರು. ಐದು ಬಕ್ಕ ಏನನ್ನು ಸಂಪೂರ್ಣವಾದ ಮರತದೆ ಪೋಪಿರು. ನಿಕ್ಲಗಂತೂ ಬುದ್ಧಿಯೋಗ ಎನ್ನ ಜೊತೆ ಸೇರ್ಸವಡಾಪುಂಡು. ದೇಟೆ ಪರಿಶ್ರಮ ಒಪ್ಪುಂಡು. ಬುದ್ಧಿ ತುಂಡಾಪುಣ ಇಜ್ಜಿ. ಶಿವಬಾಬನ ಬದಲಾದ ಒರಿಯನು ಒರಿ ನೆನಪು ಮಲ್ತೊಂದೆ ಉಪ್ಪಿರು. ಬಾಬಾ ಪುದರ್ನಿ ಪಂಡೆರಡ ವಿರೋಧಿಯಾದ ಉಡುಪಿರು. ಐದು ಬಕ್ಕ ನಿಂದನೆ ಮಲ್ಪರೆಗ್ಲ ತಡ ಮಲ್ಪುಚಿರು. ಈ ಬಾಬನ ನಿಂದನೆ ಮಲ್ತೆಡ ಆ ಕ್ಷಣನೆ ಶಿವಬಾಬಗ್ ಕೇನುಂಡು. ಬ್ರಹ್ಮರ್ದು ಓದಿಜಿರು ಬಂದು ಐದವರ ಶಿವಬಾಬಾ ಶಿವಬಾಬರ್ದು ಓದೆರೆ ಸಾಧ್ಯಜ್ಜಿ. ಬ್ರಹ್ಮನ ಹೊರತು ಶಿವಬಾಬಾ ಕೂಡ ಇಂಚಿನ ಮಲ್ಪೆಲ್ಲ ಸಾಧ್ಯಜ್ಜಿ. ಐನೂರ್ದವರನಿ ಸಾಕಾರ ಬಾಬನ ಕೇನಲೇ ಬಂದು ಬಾಬಾ ಪನ್ಪೇರು. ಕೆಲವು ಎಡ್ಡೆಡ್ಡೆ ಜೋಕ್ಲು ಸಾಕಾರ ಬಾಬನ ಪಾತೆರನು ಕೇಳನೆ ಇಜ್ಜಿ. ಮೊಕಲಂತೂ ಪುರುಷಾರ್ಥಿ ಬಂದು ಪನ್ಪೇರು. ಪುರುಷಾರ್ಥಿಲಂತೂ ಮಾತಿರ್ಲಾದುಲ್ಲಿರಂಡ ನಿಕುಲಂತೂ ಅಪ್ಪ ಅಮ್ಮರ್ದು ಪಂಡ ಅಪ್ಪ ಅಮ್ಮನ ಅನುಸರಣೆ ಮಲ್ಪಡತ್ತೆ. ಕೆಲವರು ತೆರಿಪದು ಪಂಡೆರಡ ತೆರಿದು ತೆರಿಯುಣರು. ಕೆಲವರನ್ನ ಅದೃಷ್ಟರು ಇಜ್ಜಿ ಬಂದಿತ್ತನ್ನ ತೆರಿದು ತೆರಿಯುಣನ ಇಜ್ಜಿ. ಸೇವಾಧಾರಳು ಆಪನನ ಇಜ್ಜಿ. ಅಂಡ ಬುದ್ಧಿ ಒರಿ ಬಾಬನ ಜೊತೆ ದಿವಡಾಪುಂಡು. ಇತ್ತೆತ್ತದ ದಿನಕ್ಲೆಡ ಮಸ್ತ್ ಆತ್ಮಲು ತಮ್ಮ ಅಕ್ಲೆಡ ಶಿವ ಬಾಬಾ ಬರ್ಪೇರು ಪನ್ಪೇರು. ಇನ್ನಿರ್ದು ಜಾಗರೂಕವಡು ಮಾಹಿದ ಪ್ರವೇಶ ಹಾಕೊಂಡು ಪಿರೋಡು ಎರಡ ಶ್ರೀನಾರಾಯಣ ಅಂಚಿನ ಬರಂದು ಇತ್ತರೋ ಅಕಲಿಡ್ಲ ಸಹ ಇತ್ತೆ ಇಜ್ಜಿ. ಕೇವಲ ಪ್ರವೇಶರದು ಎಂಚಿನಲ ಆಪುಜಿ. ಏನನ್ನು ನೆನಪು ಮಲ್ಪುಲೆ ಬಂದು ಬಾಬಾ ತಿರಿಪೇರು. ಒರಿ ಲೆಕ್ಕನೆ ಏನಾಡ ಮೇರು ಬರ್ಪೇರು ಆರು ಬರ್ಪೇರು ಪನ್ಪುನ ಮಾತಲ ಬರಿ ಮಾಯೆ ಅದುಂಡು. ಏನ ನೆನಪೆ ಇಜ್ಜಿ ಬಂದಿತ್ತನ ಪ್ರಾಪ್ತಿ ಎಂಚತೆ ಆಪುಂಡು. ಓಡೆ ಮುಟ್ಟಗ್ಲ ಬಾಬನ ಜೊತೆ ಡೈರೆಕ್ಟ್ ಯೋಗ ಪೂಜೋ ಅಡೆ ಮುಟ್ಟಗ ಪದವಿಲ ದಿಕ್ಕೋಜಿ ಧಾರಣೆಲ ಆಪುಜಿ. ನಿಕ್ಲು ಏನನ್ನು ಒರೆಯನ ನೆನಪು ಮಲ್ಪೋಡು ಬಂದು ಬಾಬಾ ತಿರಿಪೋಯಿರು. ಬ್ರಹ್ಮನ ಮೂಲಕನೇ అని ತಿರಿಪವನು. ಬ್ರಹ್ಮನ ಮೂಲಕನೇ ಸ್ಥಾಪನೆ ಆದುಪುಂಡು. ತ್ರಿಮೂರ್ತಿಲು ಅವಶ್ಯವಾದ ಬೋಡು. ಕೆಲವರು ಬ್ರಹ್ಮ ಚಿತ್ರ ಉಂಟುವುದು ಕೋಪ ಮಲ್ಪೇರು. ನನ್ನ ಕೆಲವರು ಕೃಷ್ಣ 84 ಜನ್ಮ ದೇತನು ಪಂಡ ಕೋಪ ಮಲ್ಪೇರು. ಚಿತ್ರನು ಪರ್ತದು ಬಿಡ್ಪೇರು. ಅರೆ ಮೊಕ್ಲಂತೂ ಅಪ್ಪ ಮಲ್ಪವನಂಚಿನ ಚಿತ್ರರು ಮರಪೊರ್ಚಿ ಬಾಬನು ಮಾತ್ರ ನೆನಪು ಮಲ್ಪಲೆ ಪಂದು ಬಾಬಾ ತಿರಿಪೇರು. ಬಂಧನ ಡೊಪ್ಪುನಕ್ಲು ಕೂಡ ಬುಲಿಪುನ ಅವಶ್ಯಕತೆ ಇಜ್ಜಿ. ಇಲ್ಲಲ್ ಕುಲ್ದು ಬಾಬನ ನೆನಪು ಮಲ್ತೊಂದುಪ್ಪುಲೆ. ಬಂಧನ ಡೊಪ್ಪುನಕ್ಲಿಗೆ ನಲ್ಲ ಹೆಚ್ಚಿನ ಪದವಿ ದಿಕ್ಕು. ನಿಕ್ಲು ಜೋಕ್ಲಿಗೆ ಜ್ಞಾನ ಕೊರ್ಪುನಾರು ಒರಿಯ ಬಾಬಾ ತುಳ್ಳಿರು. ಸ್ಪಿರಿಚುವಲ್ ಜ್ಞಾನ ಒರಿ ಬಾಬನ ಕೈತಲ್ ಮಾತ್ರ ಉಂಡು. ಬೇತೇರ್ನ ಕೈತಲ್ಲ ಇಜ್ಜಿ. ಜ್ಞಾನ ಸಾಗರ ಒರಿ ಪರಂಪಿತ ಪರಮಾತ್ಮ ಮಾತ್ರ ಅದುಲ್ಲೇರು. ಅರೆಗೆ ಭಕ್ತಿ ಮುಕ್ತಿದಾತ ಬಂದಲೆಪ್ಪರು. ಇಂದೆಟ್ಟು ಪೌಡಿನ ಪಾತೆರದಾದುಂಡು. ಬಾಬಾ ಜೋಕ್ಲಿಗೆ ತೆರಿಪೋರು. ಜೋಕ್ಲು ಬೇತಕ್ಲಿಗೆ ತೆರಿಪೋರು. ಏನ ನೆನಪು ಮಲ್ಪುನೇರ್ದವರ ಸದ್ಗತಿನ ಪಡೆಪರು ಬಂದು ಬಾಬಾ ತೆರಿಪೋರು. ಸತ್ಯೊಗಟ್ಟು ರಾಮರಾಜ್ಯ ಒಪ್ಪುಂಡು. ಕಲಿಯುಗೊಟ್ಟು ಅವು ಇಜ್ಜಿ. ಸತ್ಯೊಗಟ್ಟು ಒಂಜೆ ರಾಜ್ಯ ಒಪ್ಪುಂಡು. ಈ ಪಾತೆರಳು ಸಹ ನಿಕ್ಲೆಡ ನಂಬರ್ವರ ಬುದ್ಧಿಡು ಧಾರಣೆ ಆಪುಂಡು. ಏರ್ನ ಬುದ್ಧಿಲು ಧಾರಣೆ ಆದುಪ್ಪುಜೋ ಅಕ್ಲೆನ್ ವಿನಾಶಕಾಲೆ ವಿಪರೀತ ಬುದ್ಧಿ ಪನ್ಪೆರ್. ಪದವಿಲ ಪಡೆಪುಜೆರ್. ಮಾತೆರ್ನಲ ವಿನಾಶಂತು ಆವಡೆ ಆಪುಂಡು. ಈ ಪಾತೆರ ದಾನೆ ಕಡಿಮೆ ಅತ್ತ್. ವಿನಾಶಕಾಲೆ ವಿಪರೀತ ಬುದ್ಧಿಯಾದ್ ಬುದ್ಧಿದಕುಲಾದ್ ಪಂದ್ ಬಾಬಾ ತೆರಿಪವೆರ್. ಇಂದು ನಿಕುಲ ಅಂತಿಮ ಜನ್ಮ ಆದುಂಡು. ಇತ್ತೆ ನಿಕುಲು ಪ್ರೀತಿನ್ ದೀವಂದೆ ಇತ್ತರ್ಡ ಪದವಿನ್ ಪಡೆಯರೆ ಸಾಧ್ಯ ಇಜ್ಜಿ. ಸತ್ಯಯುಗತ ಹೃದಯದ ಸತ್ಯವಾಯಿನ ಹೃದಯದಕಲ್ನ ಮಿತ್ತ್ ಬಾಬಾ ರಾಜಿ ಆಪೆರ್. ದದೀಚಿ ಋಷಿನ ಅಂಚ ಮೂಲೆನ್ ಸವೆಸೊಡಾಪುಂಡು. ಏಪ ಗ್ರಹಚಾರ ಕುಲ್ಲುಂಡು ಪಂಡ ಮಸ್ತ್ ತರದ ಮಾಯೆ ಬಿರುಗಾಳಿ ಬರೊಂದೆ ಉಪ್ಪುಂಡು. ಇಂದೆರ್ದ್ಲ ಲೌಕಿಕನೆ ಸರಿ ಅಡೆಗ್ ಪಿದರ್ದ್ ಪೋಕ ಮುಲ್ಪಂತು ವಾ ಮಜಲ ಇಜ್ಜಿ ಪಂದ್ ಪನ್ಪೆರ್. ಅಲ್ಪಂತು ನಾಟಕ ಉಂಡು, ಸಿನೆಮಾಲು ಉಂಡು. ಏರ್ ಈ ಪಾತೆರಡ್ ಉಪ್ಪೆರೋ ಅಕುಲು ಮುಲ್ಪ ಉಪ್ಪುನವು ಮಸ್ತ್ ಕಷ್ಟ. ಹಾ ಪುರುಷಾರ್ಥ ಮಲ್ತ್ದ್ ಉನ್ನತ ಪದವಿನ್ ಪಡೆಯೊಲಿ. ಬೊಲ್ಪುಗು ಲಕ್ಕ್ದ್ ಕುಲ್ಲಂದೆ ಇತ್ತ್ಂಡ ಮಜಾ ಬರ್ಪುಜಿ. ಜೆತ್ತೊಂಡೆರ್ಡ ಕೆಲವೊಂಜಿ ಸರಿ ನಿದ್ದೆ ಬರ್ಪುಂಡು. ಲಕ್ಕ್ದ್ ಕುಲ್ಲುನೆರ್ದಾವರ ಎಡ್ಡೆ ವಿಚಾರಲು ಬರ್ಪುಂಡು. ಮಸ್ತ್ ಮಜಾ ಬರ್ಪುಂಡು ಪಂದ್ ಬಾಬಾ ತೆರಿಪಾವೆರ್. ನನ ಒಂತೆ ದಿನೊಕುಲು ಮಾತ್ರ ಬಾಕಿ ಒರಿದ್ಂಡ್. ಎಂಕುಲು ಬಾಬಾರ್ದ್ ವಿಶ್ವದ ರಾಜ್ಯ ಭಾಗ್ಯನ್ ದೆತೊನೊಂದುಲ್ಲ. ಈ ರೀತಿ ನೆನಪು ಮಲ್ತ್ಂಡಲ ಸಹ ಖುಷಿತ ನಶೆ ಇರುಂಡು. ಬೊಲ್ಪುಗು ಚಿಂತನೆ ನಡತೊಂದುಪ್ಪುಂಡು ಪಂಡ ದಿನೊಟು ಕೂಡ ಖುಷಿ ಬರ್ಪುಂಡು. ಒಂಜಿ ವೇಳೆ ಖುಷಿ ಇಜ್ಜಿ ಪಂಡ ಬಾಬನ ಜೊತೆ ಪ್ರೀತಿ ಇಜ್ಜಿ ಎಂದು ಪಂದರ್ಥ. ಅಮೃತ ವೇಳೆಡ್ ಏಕಾಂತ ಎಡ್ಡೆ ಆದುಂಡು. ಏತ್ ಬಾಬನ ನೆನಪು ಮಲ್ಪುರ ಆತ್ ಖುಷಿತ ನಶೆ ಇರುಂಡು. ಈ ಓದುಡು ಗ್ರಹಚಾರಿ ಕುಲ್ಲುಂಡು. ದೇಪಂಡ ಬಾಬನ ಮರೆತದ ಬುಡ್ಪೆರ್. ಬಾಬರ್ದ ಆಸ್ತಿನ್ ಪಡೆವೊಡು ಪಂದ್ ಇತ್ತ್ಂಡ ಮನಸ ವಾಚ ಕರ್ಮನ ಸೇವೆನ್ ಮಲ್ಪೊಡು. ಈ ಸೇವೆಡೆ ಈ ಅಂತಿಮ ಜನ್ಮನ್ ಕಲೆವೊಡು. ಒಂಜಿ ವೇಳೆ ಪ್ರಾಪಂಚಿಕ ಪಾತೆರೊಲೆಗ್ ಎಂಚಿನಾಂಡಲ ಅಂಟುಂಡ ಈ ಸೇವೆನ್ ಏಪ ಮಲ್ಪರು. ಎಲ್ಲೆ ಎಲ್ಲೆ ಪನೊಂದು ಶರೀರನ್ ಬುಡ್ದು ಬುಡ್ಪೆರ್. ಸ್ವರ್ಗೊಗು ಲೆತೊಂದು ಪೋಯೆರೆ ಬಾಬಾ ಬೈದೆರ್. ಮುಲ್ಪಂತು ಲಡಾಯಿಡ್ ಏತೊಂಜಿ ಜನ ಸೈಪೆರ್. ಈತೊಂಜಿ ಜನಕುಲೆಗ್ ದುಃಖ ಆಪುಂಡು. ಅಲ್ಪಂತು ಲಡಾಯಿ ಉಪ್ಪುನನೆ ಇಜ್ಜಿ. ಇಂದು ಮಾತ ಅಂತ್ಯೊಡು ಆವೊಡಾಪುಂಡು. ನಿರ್ಧನಿಕೆರ್ ಸೈಪೆರ್. ಆಂಡ ಧನ್ಯನ್ ತೆರಿಯೊಂದಿಪ್ಪುನಕುಲು ಭಾಗ್ಯ ಅತನ ರಾಜ್ಯ ಭಾಗ್ಯನು ಧನಿನ್ ತೆರಿದಿಪ್ಪುನಕುಲು ರಾಜ್ಯ ಭಾಗ್ಯನು ಪಡೆಪೆರ್. ಎಂಕುಲು ಎಂಕಲ್ನ ಸಂಪಾದನೆ ಎಂಕಲ್ನವೇ ತನು ಮನ ಧನೊರ್ದು ಎಂಕಲ್ನ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ್ ಪ್ರದರ್ಶನ ತೆರಿಪಾವೊಡು. ಭಿಕ್ಷೆ ಅತಂಡ ನಟ್ಟುನ ಅಗತ್ಯ ಇಜ್ಜಿ. ಮಸ್ತ್ ಸಹೋದರ ಸಹೋದರಿಯರು ಒಂಜಾದ್ ರಾಜಧಾನಿ ಸ್ಥಾಪನೆ ಮಲ್ತೊಂದುಪ್ಪುವೆರ್. ನಿಕುಲು ಕೋಟಿಗಟ್ಟಲೆ ಒಟ್ಟು ಸೇರ್ದ್ ವಿನಾಶ ಮಲ್ಪರು. ಎಂಕುಲು ಒಂಜೊಂಜಿ ಪೈಸೆನ್ ಸೇರ್ಸಾದ್ ವಿಶ್ವದ ಮಾಲೀಕಾಪ. ಏತ್ ಅದ್ಭುತವಾಯಿನ ಪಾತೆರ ಆದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಅಮೃತ ವೇಳೆ ಏಕಾಂತಡು ಕುಳಿದು ಬಾಬನು ಪ್ರೀತಿರ್ದು ನೆನಪು ಮಲ್ಪೊಡು. ಪ್ರಾಪಂಚಿಕ ಪಾತೆರನು ಬುಡ್ದು ಈಶ್ವರಿಯ ಸೇವೆಡುಪ್ಪೊಡು. ರಡ್ಡ್ ಬಾಬನ ಜೊತೆ ಸತ್ಯವಾಯಿನ ಹೃದಯನು ದೀವೊಡು. ಒರಿಯ ಕೊರಿ ಪ್ರಿಯತಮ ಪ್ರಿಯತಮ ಒವ್ವೆ ದೇಹಧರಣ ಜೊತೆ ಪ್ರೀತಿ ಪೆರಬಲ್ಲಿ ಅತನ ದೀವೊಚ್ಚಿ ಒರಿ ಬಾಬನ ಜೊತೆ ಪ್ರೀತಿಯನ್ನು ದೀವೊಡಾಪುಂಡು. ವರದಾನ. ಸರ್ವಶಕ್ತಿದ ಸಂಪತ್ತದ ಸಂಪನ್ನಾದೀತದ ದಾತ ಅಪನಂಚನ ವಿಧಾತ ವರದಾತ ಭವ. ವಾ ಜೋಕ್ಲು ಸರ್ವಶಕ್ತಿದ ಸಂಪತ್ತಿವಂತಾದುಲ್ಲೆರೋ ಅಕುಲೆ ಸಂಪನ್ನ ಅಂಚನೆ ಸಂಪೂರ್ಣ ಸ್ಥಿತಿತ ಕೈತಲ್ದ ಅನುಭವ ಮಲ್ಪುವೆರ್. ಐಟ್ ಭಕ್ತಿದಿಯ ಬೊಕ್ ಅತ್ತಂಡ ಬಿಕಾರಿಯಾದುಪ್ಪುನ ಒವ್ವೆ ಸಂಸ್ಕಾರ ಇಮರ್ಜ್ ಆಪುಜಿ. ಬಾಬನ ಸಹಯೋಗ ಬೋಡು, ಆಶೀರ್ವಾದ ಬೋಡು, ಸಹಯೋಗ ಬೋಡು, ಶಕ್ತಿ ಬೋಡು. ಈ ಬೋಡು ಪನ್ಪುನ ಶಬ್ದ ದಾತ ವಿಧಾತ ವರದಾತ ಜೋಕುಲ್ನ ಎದುರುಡು ಶೋಭಿಸುಜಿ. ಆನಂತ ವಿಶ್ವದ ಪಿತ ಪ್ರತಿಯೊಂಜಿ ಆತ್ಮಗುಲ ಎಂಚನಾಂಡಲೊಂಜಿ ದಾನ ಅತ್ತಂಡ ವರದಾನ ಕೊರಪುನಾರಾದುಲ್ಲೆರ್. ಸ್ಲೋಗನ್. ಪ್ರತಿಯೊಂಜಿ ಆತ್ಮಗು ಎಂಚನಾಂಡಲೊಂಜಿ ಪ್ರಾಪ್ತಿ ಮಲ್ಪುನಕುಲ ವಚನನೇ ಸತ್ಯ ವಚನ ಆದುಂಡು. ಅವ್ಯಕ್ತ ಸೂಚನೆ. ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಏರೆ ಏತೆ ಗದ್ದವಡ್ ಆಂಡ ನಿಕುಲು ಅಚಲ ಆದುಲ್ಲರ್. ಪರಿಸ್ಥಿತಿ ಶ್ರೇಷ್ಠವಾದುಂಡೆ ಅತ್ತಂಡ ಸ್ವಸ್ಥಿತಿ ಶ್ರೇಷ್ಠವಾದುಂಡೆ ಪಂದ್ ಪರಿಸ್ಥಿತಿ ದಾಳಿ ಮಲ್ಪುಜತ್ತೆ ಯೋಚನೆ ಮಲ್ಪುಲೆ. ಈ ಪರಿಸ್ಥಿತಿ ಶಕ್ತಿಶಾಲಿ ಆದುಂಡೆ ಅತ್ತು ಸ್ವಸ್ಥಿತಿ ಶಕ್ತಿಶಾಲಿ ಆದುಂಡೆ. ಈ ಸ್ಮೃತಿರ್ದು ಬಲಹೀನರಿರ್ದು ಶಕ್ತಿಶಾಲಿ ಆದ ಉಡ್ಪಾರು. ಎಂಚನಿಗಳು ತಪಸ್ಸು ಏಕರಸ ಸ್ಥಿತಿ ಏಕಾಗ್ರವಾದುಪ್ಪರು ಪಂಡ ಹಠಯೋಗಿಲು ಒಂಜಿ ಕಾರದ ಮಿತ್ತು ಉಂತೊನುವೆರು. ಒಲ್ಪ ಏಕರಸ ಸ್ಥಿತಿ ಅತ್ತನ್ ಅಂಚನೆ ಒಲ್ಪ ಒಂಜಿ ಕಾರದ ಮಿತ್ತು ಉಂತೊನ್ನವು ಅಂತರ ಆದು ಬಿಡ್ತುಂಡು ಅತ್ತೆ. ಚ ಓಂ ಶಾಂತಿ.